ಗೈಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಮತ್ತೆ ಲಂಚ್ ಎಲ್ಲರೂ ಸೌಖ್ಯನಾ? ಎಲ್ಲ ಮಸ್ತ್ ಸೌಖ್ಯ. ಸೊ ಯಾನಿತ್ತೆ ನನ್ನ ಮೆಗ್ದಿನ ಫ್ರೆಂಡ್ನ ಮದ್ಮೆಗೆ ಪೋಂದಿಲ್ಲ. ಸೊ ಒಂಚ ಅಲ್ಲ ಪಿದಾಡೋದಲ್ಲ ಎಲ್ಲ ಪಿದಾಡೋಡಿತ್ತೆ. ಇಂಕ ರಜ್ಜಲ್ಲ ಸೇಮ್ ಕಲರ್ ಡ್ರೆಸ್ ಪಾಡ್ದ. ಸೊ ಪಿದಾರ್ದು ಬಕ್ಕ ತಿಕ್ಕೋಯ. ಓಕೆ ಓಕೆ ಗೈಸ್, ಪಿದಾರ್ದು ಮಾತಾಡು ಸತ್ತು ಜನ. ಓಕೆ ಯಾನ್ ಎನ್ನ ಮೆಗ್ದಿಲ್ಲ ಇನ್ನು ಒಂಜೇ ಕಲರ್ ಡ್ರೆಸ್ ಪಾಡ್ದ ತುಲೆಗೆ ಸೇಮ್ ಬ್ಲೂ ಆ್ಯಂಡ್ ಬ್ಲೂ ಅಲ್ಲ ಫ್ರೆಂಡ್ನ ಮದ್ಮೆಗೆ ಪೋಂದುಲ್ಲ. ಓಕೆ ಸರಿ ಅಂಚೆ ತೆಂಕಲಿತ ಮದ್ಮೆಗೆ ಪೋಪಿನಿ. ಸೊ ಮದ್ಮೆಗೆ ಪೋದು ನಾನು ಅನಿಕ್ಲೆಗೆ ಅಲ್ಪ ತಿಕ್ಕುವೆ ಅಂಚೆನೆ ಏರ್ ಮಾತೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀರ. ಪ್ಲೀಸ್ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ. ಪ್ಲೀಸ್ ಎಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ, ಶೇರ್ ಮಾಡಿ, ಸಪೋರ್ಟ್ ಮಾಡಿ. ಥ್ಯಾಂಕ್ ಯು. ಮಾತೆಲ್ಲ ಸಪೋರ್ಟ್ ಕೊಡು. ಸೊ ಯಾರು ಬಕ್ಕ ನಿಕ್ಲೆಗೆ ಅಲ್ಪ ತಿಕ್ಕುವೆ. ಓಕೆ super. Yeah, please start. Awesome. ನನಗೆ ಕಲಾ ಗುಣ ಸೊ ದಿಸ್ ಯಾವ ಕೂಡ तुम्ही साहित्य कसं रंगवलेलं पैसे मस्त Desan prima laita casa ranno da viene. ಮದ್ಮೆ ಪೂರ ಪೋದು ಬತ್ತೆ ಸಮ ಮನಸ್ಲ ಅಂತ ಬತ್ತೆ. ಸೊ ನನ್ನ ಫ್ರೆಶ್ ಅಪ್ ಹಾಕುನಿ. ನನ್ನ ನಿಕ್ಲಿಗೆ ನೆಕ್ಸ್ಟ್ ಬ್ಲಾಗ್ ಕೊಡು ತಿಕ್ಕುವೆ. ಸೊ ಅಪ್ ಟಿಲ್ ದೇರ್ ಬಾಯ್. ನನ್ನ ಚಾನಲ್ ಒಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಲೈಕ್ ಮನ್ಪ್ಲೆ. ಸೊ ಬಾಯ್ ಆಲ್.